ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫುಲ್ ಇನ್ನಿತ ಫಂಕ್ಷನ್ ಒಂಜಿ ಸೂಪರ್ ಎಕ್ಸೈಟೆಡ್ ಬೊಕ್ಕ ಜೋಶುಡು ಅಂತ ಪಿದಾಡ್ದೆ. ಬಲ ಬಲ ಮಲ್ಲ ಜನ ಬಲ ಬರಿಟ್ಕುಲು ಏತು ಪಿದಾಡೊಂದುಲ್ಲೇನ ಇಂಕೆ ಅರ್ಥ ಒಂದಿಜ್ಜಿ ಏ ಪಲ ಒಂಡಲ ಮದಿಮೆ ರಿಸೆಪ್ಷನ್ ಮೆಹಂದಿ ಓವೇ ಅವಡ್ ಇಂಕ್ ಮಸ್ತ್ ಜನ ಪರಿಚಯ ಇದಕ್ಕಲು ಉಲ್ಲೇರ್ ಪಣೆ ಆ್ಯಂಡ್ ಫುಲ್ ಖುಷಿಟ್ ಪೋಪೇಜಿನ ಹಿಂಗೆ ಮಸ್ತ್ ಬೋರ್ ಹಾಕೊಂಡಂಗೆ ಅನ್ನಿಕಲೆಗೆ ಒಂಜಿ ಸಲ ಪಂತೆ ಆಲ್ರೆಡಿ ಕತೆ ಬಟ್ ಇನಿ ಫುಲ್ ಎಕ್ಸೈಟೆಡ್ ಫುಲ್ ಜೋಶುಡು ದಾಯಿ ಪಿದಾಡ್ದೆ ಪಂಡ ನಿಕುಲ್ ಟೈಟಲ್ ತೂತಾರು ಗೊತ್ತುಂಡು. ಇನಿ ಪಿದಾಡೊಂದು ಪೋಂಡ ಉಂಡತ್ತೆ ನಮಕ್ ಒಂಜಿ 6 ಜನ ಫಿಲಮ್ ಇಂಡಸ್ಟ್ರಿ ದಕ್ಕಲೇನು ಮಾತ ತೂವೊಲಿ ಅಕಲೇನು ಪಾತೆ ಪಾವೆನೆ ಶೇಕ್ ಹ್ಯಾಂಡ್ ಕೊರ್ಪೇನ ಅತ್ತು ದೂರಡ್ದೆ ತೂವರೆ ತಿಕ್ಕುವೆರ ಗೊತ್ತುಜಿ ಹರಿಕತೆ ಪಾತೇವೇನ ಒಬ್ಬರ ಗೊತ್ತುಜಿ. ಬಟ್ ತೂಪು ನಂಚಿನ ಒಂಜಿ ಅವಕಾಶನ ಮಿಸ್ ಮಲ್ತೊನ್ನರೇನೆ ಬಲ್ಲಿ ಅಂದ್ರೆ ಇನಿ ಯಾನೇ ಬರ್ಪೆ ಅಂತ ಪಂತೆ ಮಮ್ಮಿಡ ಈ ಜನ ಏಪಲ ಪಿದಾಡು ಬಂದು ಅರೆಗೆ ಬೋರ್ ಆದಾರ ಪೋಪೇರು. ಬಟ್ ಇನಿ ಯಾನ್ ಪಿದಾಡ್ದೆ ತನಿಷನ್ಲ ತೊಂದು ಪೋಂಡುಲ್ಲೆ ನಿಜ ಬರೇ ಅಪರ ಚಿಕ್ಕುಲ್ಲು ಎಂಕದ ಬೊಕ್ಕ ನಿನ್ನ ಫೇವ್ರೇಟ್ ಆ್ಯಕ್ಟರ್ ನಕುಲ್ ಪೂರ ಅವಳು ಅರವಿಂದ್ ಬೋಳಾರ್ ವಾಮನ್ ಅಕುಲ್ ಪೂರ ಬರ್ಪೇರೆ ಇಜ್ಜ ಗೊತ್ತುಜಿ. ಬಟ್ ಬರುವೇರು ಪನ್ಪುನ ಒಂಜಿ ನಂಬಿಕೆ ಒಂದು ಕಾಂತಾರದ ಮೂವಿಡ್ ಮಲ್ತೆದಿನ ಬುಲ್ಲ ಆರ್ನ ವೈಕ್ ಹೋಗಲಿಲ್ಲ ಆಲ್ರೆಡಿ ನಿಕ್ಕುಲು ಆರ್ನ ಪೂರ ಮೆಹಂದಿದ ಅರಿಶಿನ ಶಾಸ್ತ್ರದ ವೀಡಿಯೋಸ್ ಮಾತಾ ತೂತಾರೆ ಏನ ಚಾನಲ್ಡ್ ಅತ್ತು. ಬಟ್ ಶಟರ್ ಬಾಕ್ಸ್ ತಾನ ಚಾನಲ್ ಆಲ್ರೆಡಿ ನಿಕ್ಕುಲು ತೂದುಪ್ಪರು ನನ್ನಲ ಮದಿಮೆ ಪೂರ ತೂವರೆ ಅಕಲ್ನ ಇಲ್ಲಡಾಪುನಂಚಿನ ಒಂಜಿ 10 ಹಲವಾರು ಕಾರ್ಯಕ್ರಮಗಳನ್ನ ನಿಕ್ಕುಲು ಶಟರ್ ಬಾಕ್ಸ್ದ ಚಾನಲ್ಡ್ ತೂಪರು. ಬಟ್ ಇನಿ ಎನ್ನ ಚಾನಲ್ಡ್ ಒಂಜಿ ಸಿಂಪಲ್ ಆಯ್ನ ಒಂಜಿ ದಾದ ಬಂದ್ಬೇರೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ಒಂಜಿ ಪೂ ಕೊಂಚಿ ಕ್ಲಿಪ್ಪು ಪತ್ತು ನಾನು ಆ್ಯಕ್ಚುಲಿ ಕುಜಲ್ ಬಿಡೋನು ಹೋಗಕ್ಕಾಗಿಲ್ಲೆ. ಬಟ್ ದಾದ ಕೇಂಡ ಯಾನ್ ಆ್ಯಕ್ಚುಲಿ ಯಾನ್ ಕುಜಲ್ ಬಿಡೋನು ಪೋಕ ಸಿಂಪಲ್ ಅದು ಪೋಕ ಅಂದಿಲ್ಲ ನೆಕ್ಲೆಸ್ ಓಕೆ ಐತೆ ಪಿದಾಡ್ಕ ಯಾನ್ ಪೂರ ಅಲ್ಲೇ ಇಂಚಕ್ಕೆ ಬಿತ್ತ ಪಾಡ್ದು ಲೂಸ್ ಹೇರ್ ಬಿಡ್ದು ಪೋಕ ಅಂದುಲ್ಲೆ ಆ್ಯಂಡ್ ಆದ ಇನ್ನದೆ ಪಂಡ ಮಿನಿ ಏಸಿ ಇಪ್ಪು ಪೊಕ್ಕಡೆ ಕುಜಲ್ ಶೆಕೆ ಹಾಪುನ ನಾನು ಒಟ್ರಾಶಿ ಏಪಲ ಕಟ್ಟೊಂದು ಪೋಪುನು ಇಜ್ಜಿನ ಏನ ಫೇವ್ರೇಟ್ ಹೇರ್ ಸ್ಟೈಲ್ ಇಸ್ ಲೂಸ್ ಅದು ಕುಜಲ್ ಬಿಟ್ಪುನ ಲೂಸ್ ಹೇರ್ ಸ್ಟೈಲ್ ಕುಜಲ್ ಕಟ್ಟರೆ ನೇಜ ಅವೇ ನಾ ಫೇವ್ರೇಟ್ ಹೇರ್ ಸ್ಟೈಲ್. ಬಟ್ ಇತ್ತೆ ಈ ಊರಿಗೆ ಬತ್ತಿ ಬೊಕ್ಕ ಶೆಕೆಕ್ಕೆ ಏನೋ ಕಾಮನ್ ಹೇರ್ ಸ್ಟೈಲ್ ಇಂಚ ಪೋಪುನ ಸ್ಟೈಲ್ ಅದು ಅಲ್ಪ ಪೋಯಿ ಬೊಕ್ಕ ಕುಜಲ್ನು ಕಟ್ಟದು ಬಿಡ್ಪುನು ಗುಡು ತನೀಶ್ ಇವೇನ ಪಾಕೆಟ್ ಒಂಜಿ ಕ್ಲಿಪ್ಪು ಪಾಡು ಯಾನ್ ಏಪಲ ಸೊ ಭಲೆ ಜಾಸ್ತಿ ಅಂದಲ್ಲ ಪಾತರುಜಿ. ಲೆಟ್ಸ್ ಗೋ ಎನ್ನ ವಿಡಿಯೋದ ಮುಖಾಂತರ ನಿಕಲೆಗ್ ದಾದ ತೂವರೆ ತನೀಶ್ ಬುಡತ್ತ ಎನ್ನ ವಿಡಿಯೋದ ಮುಖಾಂತರ ನಿಕಲೆಗ್ ದಾದ ಮಾತು ತೂವರೆ ತಿಕ್ಕೊಂಡು ತೂಕ ಮೋಸ್ಟ್ಲಿ ಕೆಲವೊಂಜಿ ವೀಡಿಯೋಸ್ ನಾನು ತನಿಷ್ಠನೆ ಮೊಬೈಲ್ ಪತ್ತೊಂದು ಬಾಲೆ ಪ್ಲೀಸ್ ಅಪುರದಿತ್ತೊಂದು ಬಲ ಅಂತ ಕಡಪುರುವೆ ಅಂಚಾದು ಇಮೇಲೆ ಯಾನ್ ಏಪಲ ಒಯ್ತೊಂದು ಪೋಪುನ್ ದಾಯಪಣ ಎಂಕ ಒಂಜಿ ದಾದ ಪನ್ಪೆ ಶೈ ಫೀಲಿಂಗ್ ಉಪ್ಪುನ ಏಪಲ ಯಾನ್ ಇಂಚಪ್ಪ ಪತ್ತೊಂದು ಪೋಪುನ್ ಎನ್ನ ಮೊಬೈಲ್ ವೀಡಿಯೋ ನಿಕ್ಕದಾದ ಬಾಲೆ ಅತ್ತ ಓಕೆ ಬಲೆ ನಮ್ಮ ಪೋಯಿ ಅಟೆಂಡ್ ಮಲ್ತದು ಬರ್ಕ ಈ ವಿಡಿಯೋ ಕಂಪ್ಲೀಟ್ ಆತುಲೆ ಲಾಸ್ಟ್ ಮುಟ ಓಲಾ ಸ್ಕಿಪ್ ಮನ್ಪುಚಿ ಸಬ್ಸ್ಕ್ರೈಬ್ ಮಲ್ದು ಜಾಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಹೊಸಬೇರೆ ಆದಿತ್ತಿಂದ ಸಬ್ಸ್ಕ್ರೈಬ್ ಮಂತು ತುಲೆ ಬೊಕ ವಿಡಿಯೋ ಲೈಕ್ ಮನ್ಪುಲೆ ಇಷ್ಟ ಆಡ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮನ್ಪುಲೆ ಲೆಟ್ಸ್ ಗೋ ಬೇಗ ಪೂರ ಆಫ್ ಮನ್ಪುದ ನೆಕ್ಲೆಸ್ ಬೋರ್ಡ ಬರ್ಚಿ ಕುಜಲ್ ಪೂರ ಸಾರಿ ಬರ್ಚದಿಜಿ ನನ್ನವ್ರ ನೀಟಾಗಿ ಬರ್ಚೋಡು ಹಾಳಾಡಿ ಹಾಳು ಮನ್ಪು